ಪ್ರಭುದೇವ್ ನಮ್ಮ. ನೀನಿ ಧರ್ಮಸ್ಥಳ ಓಕೆ ತೀರ್ಥಯಾತ್ರೆ. ಹಾಯ್. ಗಾಡಿ ಇದು ನಕುಲ ಇದ್ದಿ ನಮ್ಮ ಅಂಚೆ ವಿಡಿಯೋಗ್ರಫಿ ನಾನು. ಗೋಳಿ ಬಜೆ ಮಾಡಿ, ಪರೋಟ ಬನ್ಸ್ ಮಾಡಿ, ಒಂದು ಪ್ಲೇಟ್ ಬನ್ಸ್ ಮಾಡಿ, ಒಂದು ಪ್ಲೇಟ್ ಬಜಿಲ್ ಮಾಡಿ. ರಶ್ ಪುನಃ ಕೊಂಡು ತೋಜು. ಫುಲ್ ರಶ್ ಇಲ್ಲ, ಅಲ್ಪ ಫುಲ್ ರಶ್ ಇಲ್ಲ. ಜನ ತುಲಿಗೆ. ಅಲ್ತರ ನೀರು ಇಂಚು ಬರ್ಪುನೆ ಮುಳಿ ಮುರ್ಕೆ ರೆಡ್ಡೆ ಮೂಲೆ ಸಾಂಬಾರ್ ತುರು ಮೀಯಂದಿಲ್ಲ. ತಪ್ಪು ಸಾಬೂನ್ ಮತ್ತೆ ಬಾಡೊಂದಿಲ್ಲ. ಸಾಬೂನ್ ಮತ್ತೆ ಮುಲ್ ಸೇಲ್ಸ್ ಇಜ್ಜಿ ಆಂಡಲ ಮುಲ್ ಇಲ್ಲ ಬಾಡೊಂದಿಲ್ಲ ಅವು ತಪ್ಪು. ಅಂಗಿ ಕಂತೂರು ಅಂಗಿ ಚಡ್ಡಿ ಕಂತೂರು ಮೂಲೆ ತಾಕ್ತುವೆ. ಅವನನ್ನು ಆದ್ರೆ ಅಂಗಿ ಪೂರ. ಅಂಗಿ ಮೂಲೆ ತಾಕ್ತು ಬಣ್ಣನೆ ತಾಕಿದ್ರು. ಈ ನೀರು ಕಮ್ಮಿ ಆದ ಪೂರ ತೋಜು. ಅರ್ಥ ಮೂಲೆ ಆಡ್ತಿಲ್ಲ ಸಂಬಂಧ ಇಲ್ಲ. ಅರ್ಥ ಬ್ಯಾತಾಗ್ಲನ್ನು ತೆಗೆದು ಹೋಗ್ತಾರೆ. ಅರ್ಥ ಮೂಲೆ ಆಡ್ತಿಲ್ಲ ಚಡ್ಡಿ. ಆ ನಿಂಗೊಂಜಿ ಡ್ರೆಸ್ ಬಾರ್ದು ನಾನು ಪಿದಾಡುವ. ಧರ್ಮಸ್ಥಳದ ಸ್ನಾನ ಕಟ್ಟಡಲ್ಲ ಮೀದು ಪೂರ ಆಂಡು ಪೂರ. ಮತ್ತೆ ಒಂಜಿ ಧರ್ಮಸ್ಥಳ ಪೋದು ಅಲ್ತಿರ್ದು ದೇವರ ದರ್ಶನ ಅದು ಬೊಕ್ಕ ಸೂರ್ಯ ದೇವಸ್ಥಾನ ಪೋರಂಡಿಗೆ ಅಡೆ ಪೂರ ಪೋದು ಬರ್ತಾ. ಒಂದು ಎಂಕಲ ಬಿಂದಾಸ್ ಫ್ರೆಂಡ್ಸ್ ಲೆಕ್ಕಡು ಗಣಪತಿ ಇದು ಒಂದಿಲ್ಲ. ಈ ಸರಿ ಪಪ್ಪನೇ ವರ್ಷದ ಗಣಪತಿ ನೆಕ್ಸ್ಟ್ ವೀಕ್ ಬೊಕ್ಕ ವಂತಿಗೆ ಪೂರ ಸ್ಟಾರ್ಟ್ ಅವರೆ ಉಂಡು. ಈ ಕಡೆ ದುಂಬು ಫಸ್ಟ್ ಒಂಜಿ ಧರ್ಮಸ್ಥಳ ಬರ್ತದೆ, ಒಂದು ದೇವರ ದರ್ಶನ ಮಲ್ದು ಬೋರ್ಡ್ ಉಂಡು ಬೈದ. ಸಣ್ಣ ನಾನೇ ಕುಲ್ತೀನಿ. ಒಂದು ಲೈನ್ ಓದಿದ್ದೀನಿ. ಹಾಂ. ಮತ್ತೆ ಎದುರು ಬ್ಲಾಕ್ ಆಗ್ತದೆ ಅಂಚೆ ನಾನು ಹೋರೆ. ಅದೇ ಬಾರಿ ಮಲ್ಲ ಲೈನ್ ಅದೇ. ಕಡೆ ತೋಜರು. ಒಂದು ತೋಜು ಜೇರು ಮಾರೆ ತೆಲ್ಬಂದಿಲ್ಲ ಒಂದಾನಿ ಸಾಕಣ ಒಂದೇರು ಹೊಸ ಒಟ್ಟಿಗೆ ಜಾಯ್ನಾ ಅವೇನ ಬೇ ಓ ಅವೇನ ತೋಪಯ್ಯ ಏನು ಟಿಕೆಟ್ ಒಂದೇನಾ? ಸೆಟ್ ಪ್ರಸಾದ 150 ರೂಪಾಯಿ ಆತಿ ಬೇತೆ ದಾಲುಂಡ ಐಸ ಪೊರ್ಲಾತಿ ಜಾಣಿ. ನಮಸ್ಕಾರ ನಮಸ್ಕಾರ. ದುಂಬು ಪೂಜಾ. ಒಂದು ಪುಲ್ಲರಂಗಡೆ ಹೋಯ್ತಾ. ವಿಡಿಯೋ ಕೆಟ್ಟಿ ಸಾಪಿಡ್ತಾರೆ ದುಂಬೂಜಿಡ ಅವನ ಮಜಾ ಒಂದು ಲಾಸ್ಟ್ the. ಆ ಉಲ್ಲೇರಿ ಕೂಡ ಮೀಟ್ ಇಟ್ಟಿದ್ದೀರಿ ಹೊಸ. ಅಪ್ಪಕ್ಕನ ಪುಲ್ಲಿ. ಒಂಜಿ ಪುಲಿ ಜಿಮ್ ಮನನ್ ದುಂಬು. ಸೈಕಲ್ ಸುಂದರ. ನಮ್ಮ ಲಾಗರ್ ಲೈನ್ ಉಂಟು. ಪ್ರಜ್ವಲ್ ಬಂಗೇರ, ಪ್ರಜ್ವಲ್ ಬಂಗೇರ. ಅಂಚನೆ ಒರಿ ಲಾಗರ್ ಬೈಜಿ ನಕುಲಿ. ಇಲ್ಲಿ ವಿಡಿಯೋ ಸ್ಟ್ಯಾಂಡ್ ಗೂಗಲ್ ಪೇ ಮಲ್ಪಲಿ ಸ್ಕ್ಯಾನ್ ಮಲ್ಪರೆ ಕೊರ್ಲೆ. ನಮ್ಮ ಮಿನಿ ಲಾಗರ್ ಬೋಜ್ಜಿ ನಕುಲ್ ಪೂಜಾರಿ. ನಗಲ ಪೂಜಾರಿ ಇಜ್ಜೆ. ಇನಿ ದೇವರ ದರ್ಶನ ಬೇಗ ಆಂಡ್. ಪ್ರಭುಕರಮನ ಒಂಜಿ ವಿ I P pass ಎಂಕಲ ದೇವರ ದರ್ಶನ ರಪ್ಪ ಮಲ್ತ ಅದೇ ಏತು ಮುಕ್ಕಾಲು ಗಂಟೆ ಆಡದ. ಹಾ, ಮುಕ್ಕಾಲು ಗಂಟೆ. ಮುಕ್ಕಾಲು ಗಂಟೆ ಆಂಡ್. ಈಜಿನ ಫುಲ್ ಜನ ಇತ್ತಿರಿ, ಫುಲ್ ರಶ್ ಇತ್ತು. ಬೋಡು ಕೊಬ್ಬನ ಬೋಡೆ. ಗೊಬ್ಬನ ಏನುಂಡು? ತಲೆ ఉంದಾವ ನಮ್ಮ ಲವರ್ ಬರೇ. ತಿರಗ. ಬಸ್ ಇಜ್ಜೆ. ಬಸ್. ಟೆಂಪೋ ಟೆಂಪೋ ಬೋಡ ಟೆಂಪೋ ಹೋಗಿದ್ದಾನೆ ಟೆಂಪೋ. ಟೆಂಪೋ ಇಪ್ಪುಗ 407 ಅಷ್ಟು 709. ಗೊಂಬೆ ಉಂಡು. ವಿನೀತ ಗೊಂಬೆ. ಮಿತ ಗೊಂಬೆ ಬೋಡ. ಬೊಟ್ಲ ಬೊಟ್ಲ. ಏನ ಬೋಡಿ? ಗೊಬ್ಬನ ಬೋಡ್ಗೆ. ಸೈಕಲ್ ಬೋಡಿಗೆ ಮುಂದಿಗೆ ತನ್ಲೆ ತೋರತ್ ನಂಗೆ ಸಪ್ರ ಸಪ್ರತ್ ನಂಗೆ ತೋರಪ್ಪಿ ನಿಕ್ಕಾಪು. ಸ್ವಾತಿಗ ದಾದ ಕೇನ್ ಮಾತ್ರನಾ? ಅದಕ್ಕೆ ತಂಡ ಉಂಡ ಈ ನನ್ನ ಕಟ್ಪೊಡ್ಚು ಮಾರೆ ಅವೇನು. ಕೇರ್ನು ಮಾತ್ರ ಡಿ ಮಾಡ್ದಕ್ಕ ಕೇರ್ನು ಮಾತ್ರ. ಖಾಲಿ ಮೂಲ ಬತ್ತ ಸೆಲ್ಫಿಗೆ ಎತ್ತಂಡ ಆಯ್ ಒಂಜಿ ಬಾಲೆಗೆ ದಾಲ ಗೆತ್ತು ಕೊಡ್ಲಿ ಮಾರೆ. ಏನ ಬೋಡಿ ನಿಕ್ಕು? ಹೋಗ್ಬೋಡು. ಹೋಗ್ಬೋಡಿ. ಒಂದು ಇಂಚಿನೆಯಾ? ಒಂದೊಂದು ಬೋಡಿಗೆ. ಏಮೆ ತಂಡು? ಅವು ಕಾಸಾಪಿನಾಗ ಏನ? ಅಂದ. ಕಾಸ್ಮಿನ ಹೊಡಿಬೇಕು ಏಮೆಗೆ ತಂದು. ಏಮೆಗೆ ತಂದು ನೀರು ಬರ್ದಿ ನನ್ನ ನಡಪುಂಡವು. ನೀಡುವಾದ ಫ್ರಿಜ್ ಬಾರ್ದು ಫ್ರೀಜರ್. ಬ್ಯಾಟ್ ಉಂಡಿಯಾ? ಐಟ ಆವ ಕಾಪು ಮುಟ್ಟ ಪೋರೆ ಆವ ಪೋಯಿನ ತೂಪಿನೇನ ಅಂದದ. ಏ ಈ ಬಾಲೆನ ಮೇ ಚಿರಾಗ್ ಅವೇನಾ? ಸುಖ? ಗನ್. ಅಲ್ವಗೆ ತೊಂಡೆ. ಈಗ ಅಲ್ವಗೆ ತೊಂಡೆ. ಶೂಟ್ ಮಾಡ್ಬೇಕಾ ಮಾಡ್ಬೇಕಾ? ಬುಲೆಟ್ ಖಾಲಿ ಆಗಿದೆ. ಬುಲೆಟ್ ಮತ್ತೆ ಮನೆಯಲ್ಲಿ ಉಂಟು. ತಿನ್ ತಿನ್ ತಿನ್. ತಿನ್ವೆ. ಒಳಗೆ ಉಂಟು. ಬನ್ವೆ ಇತ್ತೆ ಬನ್ನಿ. ಒಳಗೆ ಉಂಟು. ಗೊಬ್ಬರಿಗೆ ತೋರ್ಲೆ. ಧರ್ಮಸ್ಥಳ ಆಡು ದರ್ಶನ ದೇವರ ದರ್ಶನ. ಬೆಲೆ ಬೆಲೆ ಬರ್ಬಿದ್ದಾರಾ? ಪೋಯ್ ಪೋಯ್ ಪೋಯ್. ಪ್ರಭಾಕರ್ ಒಂಜಿ ವಿ I P pass ರಪ್ಪ ದರ್ಶನ ಕಲೀನಿ ಅರ್ಧ ಮುಕ್ಕಾಲು ಗಂಟೆ ಡಾನ್. ಏನೇ? ಒಂದ್ಲೆ. ಹೆಬ್ಬೆ ಹೆಬ್ಬೆ. ಎಬ್ಬೆ ಎಬ್ಬೆ. ಎಂತ ಹಿಂದಿ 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 ಬರ್ತದೆ? ಕ್ಯಾ ಹೈ ತುಮಾರಾ? ಬೋಲೋ ಐಟಮ್, ಬೋಲೋ ಐಟಮ್. ಐಟಮ್. ಮಟನ್ ಚಿಕನ್ ಸಿಲ್ಲಿ. ಚಿಕನ್ ಸುಲ್ಲಿ. Chilli chilli, sorry, chilli chilli. Mutton biryani, chicken.